ಹಲೋ ಗಾಯ್ಸ್, ವೆಲ್ಕಮ್ ಟು ದಿ ಚಾನಲ್. ಈ ವ್ಲಾಗ್ ರಡ್ಡು ಮೂಜಿನತ ವ್ಲಾಗ್ ಆದಿಪ್ಪುಂಡು. ಚೂರು ಕ್ಲಿಪ್ಪಿಂಗ್ಸ್ ತೊಂದು ಆ್ಯಡ್ ಮಂತೊಂದುಲ್ಲೆ. ಚಿಕನ್ ಗಡತ್ತೆ ರಂಚ ನೆಟ್ಟು ತೊಂತೇನೆ ಕಬಾಬ್ ಮನ್ಪುಗ ಅಂದು ಕತ್ತಲೆಗ್ ಟೊಮೆಟೊ ಸಾರು ಮಂತದು ಕಬಾಬ್ ಮನ್ಪುಗ ಅಂದು ಒರಿಡೇನೆಲ್ಲೇ ದಾಂಡ ಗಸಿ ಮೀನಿ ಮನ್ಪೋಡು ಪುಲಿ ಮುಂಚಿದ ಲೆಕ್ಕ ಇತ್ತೆ ಕಬಾಬ್ ಮಾತ್ರ ಮನ್ಪುನೆ. ಚಿಕನ್ ಕಟ್ ಮಂತದ್ದು ಕ್ಲೀನ್ ಮಂತದ್ದು ಮಾತ ಆಂಡ್ ಅಂಚೆ ಇತ್ತೆ ಮಸಾಲ ರೆಡಿ ಮಂತೊಂದುಲ್ಲೆ. ತೇಜುದ ಪೌಡರ್ ಉಂಡು ಕಬಾಬ್ದ ಐನೆ ಪಾಡ್ದು ಮನ್ಪುಗ ಅಂದು ಕಬಾಬುಗಳು ಒಂತ ಪೀಸ್ ತೆತ್ತನೆ ಇತ್ತೆಗೆ ತಕ್ಕ ಅಂಚೆತ್ತೆ ನಾನು ಬೇಗ ಮ್ಯಾರಿನೇಟ್ ಮಂತು ದಿಯೋಡು. ಕಬಾಬ್ ಮನ್ಪಂದೆ ಮಸ್ತ್ ಟೈಮ್ ಲಾದಿ ಇತ್ತಡು ಬೊಕ್ಕ ಬಾಲೆಲ್ಲ ಕಬಾಬ್ ಅಂಡ ತಿನ್ಪೆ ಅವು ಖಾರ ಇಪ್ಪೆರಲ್ಲ ಈಗ ಮಸಾಲೆ ಮಂತ ಲೈಟ್ ಆದ ಪಾಡ್ದೆ ನಾನು ಮುಂಚಿದ ಪೊಡಿ ಬರದಾಲ ಪಾಡಿಜ ಇಟ್ಟು ಇತ್ತರನೆ ಪ್ಯಾಕೆಟ್ದಲ್ಲೇ ಪೌಡರ್ ಪಾಡ್ದು ಮಂತೊಂದುಲ್ಲೆ ಅಂಚೆ ಅವು ಲೈಟ್ ಕಲರ್ ತೋಜುನೆ. ಎಲ್ಲೆ ಬೊಲ್ಪು ದೋಸೆಗೆ ಬಂಡದ ಅರಿ ಪಾಡ್ದಿದ್ದಿತ್ತೆ ಉರ್ದುಲ ಅರಿಲ ಐಕ್ ತಾರೈ ಕಲೆನಾಗ ಮುಂಗೆಲ್ಲ ತಿಕ್ಕಂಡು ಅಂಚೆ ಮುಂಗೆಲ್ಲ ಪಾಡ್ದು ಮನ್ಪುಗ ಅಂದು ಮುಂಗೆ ಪಾಂಡೆಡ್ಡೆ ಸ್ಮೂತ್ ಆದ ಬರ್ಪುಂಡು ದೋಸೆ ರಡ್ಡು ಮುಂಗೆ ತಿಕ್ಕಂಡು ಅಂಚೆ ಇನ್ನು ರಡ್ಡೆ ಎಲ್ಲ ಪಾಡಿಯಾನು. ಗಂಟೆ ಒರಂಬ ಒಂದು ಬತ್ತಂಡು ನನ್ನತ್ತೆ ಕಬಾಬುಲ ಫ್ರೈ ಮನ್ಪೊಡು ಅಂಚೆನೆ ಟೊಮೆಟೊ ಸಾರ್ಲ ಮಂತೆ ಚೂರು ಇಂಬೇರೆಗೆ ತಕ್ಕ ಎಂಕೊಂತೆ ಕೋಡಿದಾನೆ ಉಂಡು ಚೂರ್ನ ಗಂಡೆದ ಅಂಚೆ ಚೂರೆ ಟೊಮೆಟೊ ಸಾರು ಮಂತನೆ. ಕಬಾಬ್ ಮಾತ ಫ್ರೈ ಮಂತ ಅದು ನನ್ನ ಮನಸ್ಸು ಮನ್ಪುಣೆ ನನ್ನ ಬೊಕ್ಕ ವ್ಲಾಗ್ ಮಾರ್ನಿಂಗ್ ಕಂಟಿನ್ಯೂ ಮನ್ಪುವೆ. ಮುಳುತ್ತೇನು ದೋಸೆ ರೆಡಿ ಮಂತೊಂದುಲ್ಲೆ ಕೋಡೆ ಕಡೆ ದಿನ ಬಂದಾಯ್ತಂಡಾತ ಅಂಚನೆ ಒಂದು ಚಿಕನ್ ಎತ್ತದು ಗ್ರೇವಿ ಮನ್ಪುಗ ಅಂದು ಪುಲಿ ಮುಂಚಿದ ಲೆಕ್ಕ ಬಂತೊಂದುಲ್ಲೆ ಉರ್ದು ದೋಸೆಗೆ ಗ್ರೇವಿ ಅಂಡ್ ಚಿಕನ್ ಎಡ್ಡೆ ಹಾಪುಂಡತ ಅಂದು ಬಾಲೆ ಲಕ್ಕೊಡತ್ತೆ ಅಂಚೆ ಯಾನೊರ್ತಿಯ ಚಾಪರ್ ಒಂದುಲ್ಲೆ ಕೋಡೆದಲ್ಲ ಒಂತೆ ರಡ್ಡು ಪುಂಡಿ ಒರಿದಿತ್ತಿನ ಅಂಚೆ ಇಲ್ಲದೆ ತನ ಒಂದುಲ್ಲೆ. ಒಂದು ನೆಕ್ಸ್ಟ್ ಡೇ ಬಾಲೆಗೆ ಜೋಳ ಓಡ್ ಬಂಡೆ ಅಂಚೆ ಐನು ವೈಪದ ಕೊರಿಯೆ ತಿನ್ನೋ ಕುಳ್ಳಿಯಾಯಿ ಕಜಿಪುಗು ಪಂಡದ ಮಶ್ರೂಮ್ ಇತ್ತುಂಡು ಐನು ಗ್ರೇವಿದ ಲೆಕ್ಕ ಮನ್ಪುಗ ಅಂದು ಇನ್ನೇನಂತ ಐನು ಪುಲಿ ಮುಂಚಿದ ಲೆಕ್ಕ ಮನ್ಪುಗ ಅಂದು ಮಸಾಲೆ ಕಡೆದು ಪಾಡ್ದು ಮಂತ ಒಂದುಲ್ಲೆ ಫಸ್ಟ್ ಟೈಮ್ ಅನ್ಪುಂಡೆ ಎಂಚೆ ಹಾಕೊಂಡು ತೋಡತ್ತೆ ತಾರೈದಲ್ಲ ಪಾಡ್ದಜಿ ಖಾಲಿ ಮುಂಚಿ ಬೊಕ್ಕ ಮಸಾಲೆ ಐಟಮ್ ಪಾಡ್ದು ಕಡೆಯಿನೆ ಒಂಜಿ ಬನಲೆಡಿ ಎಣ್ಣೆ ದೀದು ಐಕೆ ನೀರುಳ್ಳಿ ಟೊಮೆಟೊನ ಕಟ್ ಮಂತ ಪಾಡು ಅವು ಎಡ್ಡೆ ಫ್ರೈ ಆಯ್ನೇನೆ ನಮ್ಮ ಈ ಕಟ್ ಮಂತಿನ ಮಶ್ರೂಮನ್ನು ಪಾಡ್ದು ಒಂಜಿ 2-3 ನಿಮಿಷ ಬೈಪನಾಗ ನೈಟ್ಟಿತ್ರ ನೀರ್ದಂಶ ಬುಡ್ಪುಣು ನೀರ್ದಾಲ ಪಾಡೋಡು ಇಜ್ಜಿ ಯಾಲ ನೀರ್ದಾಲ ಪಾಡ್ದು ಜೈತನೆ ನೀರು ಬುಡ್ನ ಬೊಕ್ಕ ಐಕೆ ಉಪ್ಪು ಮಂಜಲ್ ಪಾಡ್ದು ಒಂಜಿ 5 ನಿಮಿಷ ಎಡ್ಡೆ ಬೇಯರೆ ಬುಂಡಾಂಡು ಬೊಕ್ಕ ನಮ್ಮ ಈ ಮಸಾಲೆ ಕಡೆಯಿನೇನು ಪಾಡ್ದು ಗ್ರೇವಿ ರೆಡಿ ಮಂತಂಡಾಂಡು ಬೋಡಂಡ ಕೊಂತ ಈ ಚಿಕನ್ ಮಸಾಲ ಪಾಡೋಲಿ ಅಪ್ಪ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಚಿಕನ್ದ ಲೆಕ್ಕನೆ ಮಶ್ರೂಮ್ಲ ಬೇಯಿಂಡು ಏನೈಕ್ ಮಸಾಲೆ ಎಲ್ಲ ಪಾಡಿಯೆ ಯಾನ ಮೂಲಂತ ಚಿಕನ್ ಮಸಾಲೆ ಬೊಕ್ಕ ಗರಂ ಮಸಾಲೆ ಒಂಚ ಮಂಚ ಪಾಡಿಯೆ ಟೇಸ್ಟ್ ಎಡ್ಡೆ ಬರಡು ಬಂಡದು ಬೊಕ್ಕ ರುಚಿ ತೂದು ಉಪ್ಪು ಪಾಡೊಂಡಾಂಡು ಲಾಸ್ಟ್ಗೆ ಐಕೊಂತ ಕೊತ್ತಂಬರಿ ಸೊಪ್ಪು ಪಾಂಡ ಗ್ರೇವಿ ರೆಡಿ ಆಪುಂಡು. ಟೇಸ್ಟ್ ಎಡ್ಡೆ ಬತ್ತಿತ್ತನು ಚಿಕನ್ದ ಗ್ರೇವಿದ ಲೆಕ್ಕನೆ ಇತ್ತನು ಮಸಾಲೆ ಮಾತ ಪಾಡ್ನ ಹಿಡ್ದು ಒಂದು ಆಯ್ತಾ. ನೆಕ್ಸ್ಟ್ ಡೇ ಕೋಡೆ ಮೂಲೆ ಮಾತ ಪಂತಿ ದೆತ್ತದ ಆತಂಡು ಇಲ್ಲದ ಸುತ್ತ ಪಂತಿ ಐತ್ಲ ಬೈದಿನ ಅಂಚೆ ಐನು ಮೂರ ದೆತ್ತದ ಕ್ಲೀನ್ ಮನ್ಪುಗ ಅಂದು ದಿನಾಲು ಒಂತೆ ದೆಪ್ಪುನೆ ಇನ್ನಿತ್ತೆ ಮೂಲೆ ಪೂರ ದೆತ್ತೆ ನಾನು ಹಂಚಿ ಬೋಡು ತಾರಿದ ಮುದೇಲ್ದ ಅವಳೆ ಉಂಡು ಅವಳೆ ಪೂರ ದೆತ್ತದ ಕ್ಲೀನ್ ಆವಡು ನನ್ನತ್ತೆ ಮೂಲೆ ಪೂರ ದೆತ್ತದ ಇಡೀ ಮೂಲೆ ಹೊರ ಕ್ಲೀನ್ ಆವಡುತ್ತೆ ಲಾಸ್ಟ್ಗೆ ತೋಜಬೆ ಎಂಚ ತೋಜುಡು ಬಂಡದು ಕ್ಲೀನ್ ಆಯ್ನೇನೆ ಒಂತೆ ಪಂತಿ ದೆತ್ತದ ಅಂಡ ಅಂಚ ನೀರು ಪರಿಯಾರ ಅಂದು ಬತ್ತೆ ಪಂತಿ ದೆತ್ತನೆ ನನ್ನ ಬೈಯಾಗ ದೆಪ್ಪುನೆ 10 ಜರ ಅಂಡ್ ನಾ ಕಜಿಪು ಮಾತ ಆವಡಾತೆ ಅಂಚೆ ಯಾವ ಒಂದು ಉಂತಾಯಿನೆ 10 ಕಾಲನಾಗ ಶುರು ಅಂತದೆ ಪಂತಿ ಎಪ್ಪೇರೆ ಇತ್ತೆ 11 ಜರ ಅಂಡ್ ನನ್ನ ಬಾಲೆನ ಬರಲ್ಲ ತಂದು ಬತ್ತದು ಬೈಯಾನಾಗ ಶುರು ಮನ್ಪೋಡು ಚಿಕನ್ ಪೆಪ್ಪರ್ ಮನ್ಪುಗ ಅಂದು ಫ್ರಿಜ್ ಇರ್ದು ದೆತ್ತೈತೆ ಐಸು ಬುಡಿಯರೆ ಅಂದು ನನ್ನ ತೈನು ಬೇಗ ರೆಡಿ ಮನ್ಪೋಡು ಇಂಬೇರ್ಲೈತೆ ಮನಸ್ಸು ಬರ್ಪೇರು ಒಂಜಿ ಗಂಟೆನಾಗ ಅಂಚೆ ಬೇಗ ಆವಡು ಬೊಕ್ಕ ಪೀರೆ ಒಂಜಿ ಸಾರು ಮನ್ಪುಗ ಅಂದು ತೋಟ ತುಲೆ ಎಂಚ ಆತನಂದು ಪಂತಿ ಬತ್ತದು ಮುರಣಿಯವರ ದೆಪ್ಪದನೆ ಆತೆ ಒಂದು 70 ಬರ್ಸಣ್ಣೆ ಆಯ್ತ ಬರೋಂದು ಇಪ್ಪುಣೆ ಅಂಚೆ ಅದು ವಾಪಸ್ಸಿತ್ತೆ ಪಂತಿ ಜಿಂಜಿದಲ್ಲಿ ಮೂಲೆಲ್ಲವರ ಕ್ಲೀನ್ ಮನ್ಪೋಡು ಒರ್ತಿಡ್ದು ಆಪುಜಿ ಮೆಲಾಣೆ ನಡ್ದು ಏತ ಹಾಪುಂಡು ಆತು ಬೋಲ್ಪುಗಂತೆ ಬೈಯಾಗೊಂತೆ ದೆತ್ತೊಂದಿಪ್ಪುಣೆ ತೇನೆ ಪಂತಿ ಎತ್ತು ಕ್ಲೀನ್ ಮಂತಜಿಂಡ ನನ್ನತ್ತೆ ಎಲ್ಲಂಜಿ ತಾರೆಗೆ ಬರ ನೀರು ಪತ್ತೇರಿ ಶುರು ಮಾಡ್ಬಿಡಾಗ ಪೋಯರ ಎಜ್ಜಿ ಇತ್ತೇನೆ ತುಲೆ ಏತು ಜಿಂಜಿದನು ನಂಡದು ಪಂತಿ ಒಂದು ಇಲ್ಲಲ್ದಾನೆ ಪೆಪ್ಪರ್ ಪೊಡಿ ಮನ್ಪೊಡಾತೆ ನಾನು ಪೊಡಿ ಮಂತದು ಬೇಗ ಕಜಿ ಪನ್ಪುನೆ
ಬೇವು ಸೊಪ್ಪಳ ಖಾಲಿ ಆತನ ಚ ಕೊಯ್ಯರೆ ಎಂದು ಬತ್ತೆ ತೋಟಾಗ ಒಂದು ಹೆಚ್ಚನೆ ಕೊಯ್ದು ದಿವಣ್ಣೆ ಬೊಕ್ಕ ಕಜಿಪುಗು ಬೋಡನಾಗ ಪಾಡೋಣ ಯಾರು ಸುಲಭ ಹಾಕೊಂಡು ಮುರಾಣಿದೆತ್ತಿನ ಹೊಸತ್ತು ಸ್ಟಿಕ್ ಯೂಸ್ ಮಂತೀಜಿ ನೀ ಫಸ್ಟ್ ಯೂಸ್ ಅನ್ಪುಣೆ ಚಿಕನ್ ಮುರಾಣಿ ಕಾಣಂತ ನಾನೇ ಅವು ಒರಿತನು ಅಂತೆ ಮುರಾಣಿ ಅಂತೆ ಕಬಾಬ್ ಅಂತೆ ಬೊಕ್ಕೊಂತೆ ಕೊಡೆ ಪುಲಿ ಮುಂಚಿವೆ ಅಂತ ಇತ್ತೆ ಒಂತೆ ದೀದಿತ್ತೆ ಎಲ್ಲೆ ಗಾರ್ಡನ್ ಅಂಚೆ ನೀನು ಚಿಕನ್ ಪೆಪ್ಪರ್ ಮನ್ಪುಗ ಅಂದು ಎಂಕ್ಲೆ 3 ಜನಕ್ಕೆ ಯಾವುಂಡು 2 ಸಲಕ್ಕೆ ಯಾವಂತೆ ಈರುಳ್ಳಿ ಫ್ರೈ ಆಯರದಿ ಏನು ಮುಳು ಪೆಪ್ಪರ್ ಪೌಡರ್ ಮಂತ್ರೇನು ಮಾತ ಬಾಕ್ಸ್ ಪಾಡ್ದು ಒಂದುಲ್ಲೆ ಬೋರ್ಡನಾಗ ಒಂತೆಂತೇನೆ ಮಂತೊಣ್ಣೆ ಚಿಕನ್ಲ ಬೆಯ್ಯನುಂಡು ಪೀರೆಲ್ಲ ಬೂರ್ದಾಂಡು ಅನೆಲ್ಲ ಬೆಯ್ಯರೆ ತಿಂಡಾಂಡೆ ತಾರಾಯಿ ಮಾತ ಪಿರೇನ ಕೋಡೆದನ್ನ ಎತ್ತುಂಡು ಅದಕ್ಕೆ ಸುಲಭ ಅಂಡೆ ಅನ್ನು ಹೊರನೆ ಪಿರೇನ ಒಂಜಿ 2 ಪಿರೆ ದಿಯೊಂಡೆ ಅಪ್ಪ ಅರ್ಜೆಂಟ್ ಕೂಡ ಸುಲಭ ಆಗ್ಬಿಡತ್ತ ನನ್ನ ಪಕ್ಕನೆ ಬೆಯ್ಯರೆ ದೀತು ಅರೆಪ್ಪು ಪಡೆದು ಬಾಂಡ ಚಿಕನ್ ಬೇಯ್ಂಡು ನನಗೆ ಮಸಾಲೆ ಮಾತ ಪಾಡ್ಕ ಪೆಪ್ಪರ್ ಪೌಡರ್ ಬೊಕ್ಕೊಂತ ಚಿಕನ್ ಮಸಾಲೆ ಪಾಡಿಯೆ ಅಂಚನೆ ಒಂಚೂರು ಗರಂ ಮಸಾಲೆ ಪೌಡರ್ ಪಾಡ್ದು ಎಡ್ಡೈನ್ ಕೊದಿಪ್ಪವನೋಡು ಚೂರು ನೀರು ಬೋಂಡ ಚೂರು ನೀರು ಪಾಡೋಂಡ ಅಂಡು ಗ್ರೇವಿ ಚೂರು ತಿಕ್ಕಾಯರೆ ಬಡದಕ್ಕೆ ಏನು ಕಾರ್ನ್ಫ್ಲೋರ್ದ ನೀರು ಮಂತು ಪಾಡೊಂದುಲ್ಲೆ ಅವು ತಾಡಿ ಗೆಟ್ಟೆ ಡ್ರೈ ಹಾಕು ನಾನು ತಿಕ್ಕಾದು ಚಿಕನ್ ಪೆಪ್ಪರ್ ಡ್ರೈ ರೆಡಿ ಅಂಡು ನಾನು ನೆಕ್ ಕೊತ್ತಂಬರಿ ಸೊಪ್ಪು ಬೋಡಂಡ ಪಾಡೋಲ್ಲ ಅಂಡು ಪೀರೆ ಗಸಿಲ ರೆಡಿ ಆಂಡು ಮುಳು ಎಡ್ಡೆ ವರ ಕೋದಿ ಬತ್ತನ ಆಂಡು ಅಡಿಗೆ ಮಾತ ರೆಡಿ ಆಂಡು ನನ್ನ ಮಾತ ಪಾತ್ರ ಪುರ ತೆಕ್ಕದು ಒಣಸಿಗೆ ರೆಡಿ ಮನ್ಪುಣೆ ಅಪ್ಪ ಬೇರೆ ಬರ್ಪೇರು ಒಣಸಿಗ್ಲ ಪೊರ್ತಾಂಡು ಬಾಲೆನ್ ಶಾಲೆ ತಂದು ಬತ್ತದು ಬೈಯಾಗ ಮೂಲೆ ಮಾತ ಪಂತಿದೆತ್ತದಾಂಡು ಈತದೆತ್ತದಾಂಡು ಇನಿ ನನ್ನ ಹೊರಡೇನು ಎಲ್ಲದೆಪ್ಪುಗ ಅಂದು ಎಕಡೆ ಹರಿ ನೀರು ಪಾಡ್ದಿದ್ದಿತ್ತೆ ಎಲ್ಲ ಬೋಳ್ಪುಗು ಪುಣ್ಯ ಮಂತದೀಕ ಅಂದು ಅಂಚನೆ ನೆಟ್ಟು ಒಂತೈತೆ ಬಂದಾಡು ಬಾರದಿ ರೇಟ್ ಮಡಿತಿಯೋಡು ಬೆಲ್ಲ ತಾರಾಯಿ ಪಾಡ್ದು ಅಂಚೆ ಇರೆಲ್ಲ ಒಂತೆ ಕೊಯ್ಯೊಂದು ಬತ್ತೆ ಬೆಲ್ಲ ತಾರ ಇಲ್ಲ ಪಿರೆದಿಯೇ ಐನೆಲ್ಲ ಸೋಪು ಮಿಕ್ಸ್ ಮಂತದು ಇರೆಟ್ಟು ಮಡಿತೀಪುಣೆ ಇತ್ತೆಗೆ ತಕ್ಕ ಒಂತೆ ಮನ್ಪುಣೆ ಚಾಯಗೆ ತಕ್ಕ ಬುಕ್ಕೋರಿನೇನೆ ಬೊಳ್ಪುಗು ಪುಂಡಿ ಮಂತಿಯೋಡು ಫಸ್ಟ್ ನೆನ್ನು ಮಂತದ್ದು ಬೆಯ್ಯರಿದಿಪುಣೆ ಜನತೆ ಚಾಯ್ ಗಣಗ ಬೇಯ್ದಾಪುಜಿ ನನ್ನತ್ತೆ ಬೇಗ ಬೇಗ ಇರೆಟ್ಟು ಬಂದ ಪೂಜಿದು ಆಯ್ಕೆ ಬೆಲ್ಲ ತಾರಾಯಿ ಪಾಡ್ದು ಮಡಿತೀಪುಣೆ ಬೆಯ್ಯರೆ ದೀದಾಂಡ ಅಡ್ಡೇನೆ ಒರಿನ ಬಂದಾಗಿತ್ತುಂಡು ನೆನ್ನತ್ತೆ ಪುಂಡಿ ಮಂತಿಯೋಡು ಬೊಲ್ಪುಗೊಂದು ಒಂದು 20 ನಿಮಿಷ ಬೆಯ್ಯರೆ ದಿಂಡೆ ಎಂದತೆ ಅರ್ಜೆಂಟ್ ದಂಡದ ಗ್ಯಾಸ್ ಹಿಡ್ದೀನೆ ನನ್ನ ಪುಂಡಿನ ಮುಖ ದಿಕ್ಕಿ ಎಳ್ಳೆದಿಯೋಡು ಮೀದು ಮಾತ ಬತ್ತದಾಂಡು ಇತ್ತೆ ಚಾ ಪರಿಯರೆ ಅಂದು ಚಾ ದೀತೆ ಮೂಲ ಅಡ್ಡೆಲ್ಲ ರೆಡಿ ಆತಂಡು ಚೌಲಿ ಆವಡು ನಂಚನೆ ದೀದಿತ್ತೆ ಇನ್ನಿತ್ತ ಈ ಒಂದು ಎಲ್ಲಿಯ ವ್ಲಾಗ್ ಈತೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಈ ವ್ಲಾಗ್ ನಿಗ್ಲಾಗ ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಒಂದು ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದೆ ತೊಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.